ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ತುಳುವನಾಡು ಮೈಮೆದ ಮಣ್ಣು ದೈವ ದೇವರನ ಕಾರ್ಣಿಕದ ಕಣ್ಣು ಅಂಚಿತ್ತಿನ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆಡು ಕಾರ್ಣಿಕಡು ಮೆರೆಪುನಂಚಿತ್ತಿನ ದೈವ ದೇವರನ ಕೊಡಿಯಡಿಕೆ ಪೋವಡು ಅಲ್ತ ಕಾರ್ಣಿಕದ ಪೊಲಬಲಿನ ಪೂರ ನಮ್ಮ ತೆರಿಯೋನುಡು ಅದನ್ನು ಜಗತ್ತಿಗೆ ಪಟ್ಟುಡು ಪಣಪನಂಚಿತ್ತಿನ ನಮ್ಮ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚಿತ್ತಿನ ಬಾರಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವ ನಡೆ ಕಾರ್ಯಕ್ರಮ ವೀಕ್ಷಕ ಬಂಧುಗಳು ಇನ್ನೇ ನಮ್ಮ ದೈವ ನಡೆ ಕಾರ್ಯಕ್ರಮಗೂ ಬತುಂತಿನಂಚಿತ್ತನ ಜಾಗೆ ನಮಕ್ ಕುಡ್ಲಾರ್ದು ಉಡುಪಿಗೆ ಪೋಪನಂಚಿತ್ತಿನ ಹೈವೇದ ಬರಿಟ್ ಬೈಕಂಪಾಡಿ ಆ ಇಂಡಸ್ಟ್ರಿಯಲ್ ಎಸ್ಟೇಟ್ ಉಂಡು. ಆ ಇಂಡಸ್ಟ್ರಿಯಲ್ ಎಸ್ಟೇಟ್ ಸರಕಾರ ಈ ಭೂಮಿನ ದೆತೊನ್ನಂಚಿತ್ತನ ಸಂದರ್ಭಡು ಇಂಡಸ್ಟ್ರಿಯಲ್ ಎಸ್ಟೇಟ್ ಆಪನ ಸಂದರ್ಭಡು ಮಾತ ಮೂಲು ಬದುಕೊಂದಿತ್ತಿನಕ್ಲೆಗೆ ಪರ್ಯಾಯ ವ್ಯವಸ್ಥೆ ಅಂಡ ಬಬ್ಬುಸ್ವಾಮಿ ಯಾನ ಮುಲ್ತು ಪೋವಯೇ ಪಂಡದು ಕಾರ್ಣಿಕ ಮೆರೆಯಿನಂಚಿತ್ತನ ಮೈಮೆ ಮೆರೆಯಿನಂಚಿತ್ತನ ಪುಣ್ಯದ ಮಣ್ಣು ಬೈಕಂಪಾಡಿ ಪಾಂಡವ ಬೆಟ್ಟದ ಬಬ್ಬುಸ್ವಾಮಿನ ದಿವ್ಯ ನಡೆಕ ನಮ್ಮ ಬೈದ ಬಲೆ ಈ ಕ್ಷೇತ್ರದ ಉಳೈಪೋಕ ಕ್ಷೇತ್ರದ ಬಬ್ಬುಸ್ವಾಮಿನ ಕಾರ್ಣಿಕದ ಪೊಲಬಲಿನ ತೆರೆಯೊಂದು ದೈವರಾಜ ಬಬ್ಬುಸ್ವಾಮಿಗೆ ಕೋಡಿಕಂಡಾಲದ ಕೊಡಂಗೆ ಬನ್ನಾರು ಪಂಡ ಅಡೆವರೆ ಮುಟ್ಟ ಗೌರವ ಇನಿಕ್ಕಲ ಬಬ್ಬುಸ್ವಾಮಿನ ನೇಮ ಆವಡುಂದಂಡ ಒಕ್ಕೆತ್ರಿ ಬನ್ನಾಕ್ಲೆ ಕೊಂಚ ವಿಶೇಷ ಬಾಯಿನಂಚಿತ್ತಿನ ಗೌರವ ಕೊರ್ಪುನಂಚಿತ್ತನ ಕ್ರಮ ನಮ್ಮ ಬಬ್ಬುಸ್ವಾಮಿ ಕೊಡಂಗೆ ಬನ್ನಾರಿನ ಒಂಜಿ ಸುಗಿಪುನ ಲೆತ್ತು ಬಾತೇರ್ನ ಪೊರ್ಲೆ ಒಂಜಿ ಅದ್ಭುತ. ನಮ್ಮೊಟ್ಟಿಗೆ ಬೈಕಂಡಿ ಗುತ್ತದ ಸುಭಾಷ್ ಶೆಟ್ಟಿವಲುಳ್ಳೇರು ದುಂಬು ಬೈಕಂಪಾಡಿಂದ ಪಡ್ಪುನ ಕ್ರಮ ಇಜ್ಜಾಂಡು ಬೈಕಂಡಿಂದಲೇ ಪುನ ಕ್ರಮ ಇತ್ತಂಡು ಅಲ್ತ ಸುಭಾಷ್ ಶೆಟ್ಟಿವಲುಳ್ಳೇರು ಇನಿಕ್ಕುಲ ಅರ್ನ ಹಿರಿಯಾಕುಲು ಪೂರ ಬೊಂಬೈಡು ಪಿದೈರುಡು ಪೂರ ಇತ್ತೆರಡಲ ಮುಲ್ತ ನೇಮ ನಡಾವಳಿ ಆನಾಗ ಒಂಜಿ ಮುಟ್ಟು ದುಂಬಾದ ಅವೇನು ಪೊರ್ಲು ಮಲ್ಪುನಂಚಿತ್ತಿನ ಜವಾಬ್ದಾರಿ ಆರಡ ನಮ್ಮ ಪಾತ್ರೆಗತೆ ಮಲ್ಪುಗ. ಶೆಟ್ಟ ನಮಸ್ಕಾರ. ನಮ್ಮ ಈ ಕ್ಷೇತ್ರದ ಕಾರಣಿಕದಾದ ಒಂದು ನಮ್ಮ ಪಾಂಡವ ಬಿಟ್ಟು ಶ್ರೀಕೋಟದ ದೇವಸ್ಥಾನ ಬೈಕಂಪಾಡಿ ಕಾರಣಿಕ ಬಂದಾಗ ಈ ಕ್ಷೇತ್ರಗಳು ಮಾತ ಇಲ್ಲಿ ಗ್ರಾಮದ ಪೂರ ಬುಡಿದುಕೊಂಡಾಗ ದೈವ ಇಂಡಿಯಾ ಜಾಗ್ಬೋದು ನಾನು ಮೂಲೆ ನೆನೆ ಊರ್ದಿನ ಪಂಪಿನ ಮೂಲೆ ಗಟ್ಟಿ ಊರ್ದುಡು ಎಂಗಲ್ನತ್ತ ಒತ್ತು ಕುಪ್ಪುನಂಚಿನ ಸಳದುಂಬ ದೇವಸ್ಥಾನ ಕೈತಾನೆ ಅವು ಶಿಫ್ಟ್ ಆಂಡು ಎಂಗಳ ಊರ್ದು ಹೆಚ್ಚಿನ ಗ್ರಾಮಸ್ಥರು ಶಿಫ್ಟ್ ಆಯ್ತು ಅಂಡದಕ್ಕೆ ಎಂಗಲ್ಲ ಇನ್ನത്തെ ಚಾಕಲು ನೂದಾಳಕ್ಕಲ್ಲ ಬರ್ತದೆ ನಾನು ಬೈಕಂಪಾಡೆಲ್ಲ ಕೊಡಿ ಆನೂರು ಮುಳ್ಳುಳ್ಳೆ ಪಕ್ಕ ಈ ಊರು ಅಲ್ಪದಲ್ಪ ಒಂದು ಏಳೆಂಬ ಗ್ರಾಮ ಮುಕ್ಕಳು ಪಕ್ಕ ಇಡೀ ಎಸ್ಟೇಟ್ದಾಗಲು ನೆತ್ತೈತೆ ಅಭಿವೃದ್ಧಿಗೆ ಸಹಾಯ ಮಾಡ್ತಂದ್ರೆ ಅಂಚಾದ ಎಂಕ್ಲಿ ಮಲ್ಲ ಮಲ್ಲ ಕಾರಣಕ್ಕೆ ಒಳಗೆ ಮಾತಾ ದೈವ ದೇವರು ಕೊಂಡಾರ ಈ ಬೈಕಂಪಾಡಿ ಕೊಡಿದೆ ಅಂಕಲ್ ಬಬ್ಬುಸ್ವಾಮಿ ಉರ್ದು ಓದಿ ಬಂದಿದ್ದೀನಿ ಎಂಕ್ಲೆ ಮಾತಾ ಕೀಸಿ ಏತು ಮಾತಾ ಒಂದು ಅಂಡಲ್ಲ ನಾನು ಒಂದೇ ಜಾಗ ಎತ್ತ 200-300 ವರ್ಷ ನೆಲೆ ಉಳಿದಿದ್ದ ಜಾಗ ಬಿಡ್ದು ಹೋಗಿ ಬಂದಿದ್ದೀನಿ ನೀರಲ್ಲಿ ಬೈಕಂಡಿ ಗುತ್ತುಗಳ ಈ ಕ್ಷೇತ್ರಗಳದಾದ ಸಂಬಂಧ ಬಬ್ಬುಸ್ವಾಮಿ ಮಕ್ಕಳು ನಮ್ಮ ನುಡಿಗಳ ಪ್ರಕಾರ ಸುರತ್ಕಲ್ಲು ಕುತ್ತಿಗುಡ್ಡದ ಹೊಲತ ಬರ್ತೀನಿ ಪಣಂಪುರ ದೇವರನ್ನು ವಂದನೆ ಮತ್ತೊಂದು ಬೈಕಂಪಾಡಿ ಗುತ್ತುಬೋಡು ಬೈಕಂಪಾಡಿ ಗುತ್ತಿನಗಳಿಗೆ ಮತ್ತೊಂದು ಬಂದು ಬೈಕಂಪಾಡಿದ ಮಣ್ಣು ನೆಲೆ ಊರು ಎಣ್ಣ ಕಾಣ ತೋಜಾಡು ನೀರಾಜಡಿ ಈ ಜಾಗ ಬೈದೆ ಅಂಜೈತೆ ಪಾಂಡವ ಬಿಟ್ಟು ಬೈಕಂಪಾಡಿ ಪಾಂಡವ ಬಿಟ್ಟು ಈ ಜಾಗದ ಬುದ ಬೈಕಂಪಾಡಿ ಆಯ್ನ ಬಬ್ಬುರ ಸ್ವಾಮಿ ದಾತ ಬೈಕಂಪಾಡಿ ಒಂಜಿ ಕೀರ್ತಿ ನಮ್ಮ ಬೈಕಂಡಿ ಗುತ್ತುಗಳ ಈ ಕ್ಷೇತ್ರಗಳ ದಾದ ಸಂಬಂಧ ಪಂಡ ದೈವದಾನ ಪೇರು ಪರ್ರೆ ಬರ್ಪುನ ಕ್ರಮ ಉಂಡ ಅಲ್ತು ಕುರ್ಪುನ ಕ್ರಮಕ್ಕೂ ಎಂಚಮೂಲ ನಿಜವಾದ ಕ್ರಮ ಇತ್ತು ಪೇರು ಪರ್ರೆ ಪೋಪಿನಂಚಿತ್ತೆ ಧರ್ಮ ಕಾರ್ಯ ಭೂ ಸ್ವಾಧೀನ ಮಾತಾಡಿ ರೈಲ್ವೆ ಟ್ರ್ಯಾಕ್ ಬತ್ತಿ ಪಕ್ಕ ಮುಲ್ತುಡ್ ದೈವ ದರ್ಶನ ಹೋದು ಅಲ್ಪ ಭಂಗ ಭಾರಿ ಕಷ್ಟ ರೈಲ್ವೆ ಟ್ರ್ಯಾಕ್ ಕ್ರಾಸ್ ಆಗೋದು ಮಲ್ಲ ಒಂದು ಅದಕ್ಕಿಂತ ಆ ಕ್ರಮವನ್ನು ಎಂಪುಗಳು ಮುಂದುವರ್ಸಂದಿಲ್ಲ ಕೊಡಿಯಾಟಿ ನಿಕುಲು ಮೂಲೆ ಆ ಪೇರು ಕನದ ಮೂಲೆ ಕೊರ್ಪುನ ಕ್ರಮ ಮಲ್ತ ನಿಕುಲು ಇಡೇ ಬೈಕಂಡಿ ಗುತ್ತುದಕುಲು ಸೇರಿದ ಆ ಕೊರ್ಪುನ ಕ್ರಮ ಮಲ್ತಂದಲ್ಲ ಪದ್ಧತಿ ಮುಂದುವರ್ಸಂದಿಲ್ಲ ಬೈಕಂಡಿ ಗುತ್ತುಡು ಒಬ್ಬರ ದೈವಳುಲ್ಲ ನಿಕಲ್ಲ ಯಾವಂಟಿ ಕಾಂತೇಜಿ ಮಾದಿ ಮೈಸಂದಾಯ ಅನ್ನ ಪಂಜಿ ಪೊಸಪ್ಪ ಮೊಕ್ಕ ಕಲುಟಿ ಪಂಜೀರಿ ಪರಿವಾರ ಗುಳಿಗೆ ಪಂಜೀರಿ ಹೊರತಿ
ಹೌದು ಮುಲ್ತ ಜೀರ್ಣೋದ್ಧಾರಗಳ ಬೈಕಂಡಿ ಗೊತ್ತು ಆ ರೀತಿ ಜವಾಬ್ದಾರಿ ಇದೆ ತೊಂದರೆ ಮುಲ್ತ ತಗೊಂಡಾಗ ಪ್ರತಿಯೊಂದು ಆಡಳಿತ ಸಮಿತಿ ಮಲ್ದ ಆಡಳಿತ ಮಲ್ದ ಆಂಡಲ ಆಡಳಿತ ಸಮಿತಿಲ್ಲ ಎಂಕಲ್ನ ಮೂದಾಲ್ನಗಳು ಪೂರ ಶುರು ಎದುರುಕೊಂಡು ಗುತ್ತುದಾಗಲೇ ಎದುರು ಒಂದು ಗುತ್ತುಗಳು ಎಂಕಲ್ನ ಐನಾತ್ ಸಹಕಾರ ಒಂಜಿ ಟೈಮ್ ಗುತ್ತುಡ್ದೆ ಈ ಮಾತ ಎಂಕಲ್ನ ದುಂಬುಂಜಿ ರಾಮೆ ಪಂಡಿತ್ತೀರ ಆರು ಪುರಬೋದು ಇಲ್ಲಿ ಪದ್ದಾಲ ಒಂದು ಮಲ್ತೊಂದು ಇದ್ರ ಬಾಕಿದ ಗುತ್ತುದಾಗಲೇ ಇಲ್ಲಿ ಒಂದು ಗುತ್ತುದಾಗಲು ಮುಂದುವರ್ಸ್ಕೊಂಡು ಬರೋದಿಲ್ಲ ಅವೇ ರೀತಿ ಮೇನ್ ಮುಖ್ಯ ಒಂದು ಗುತ್ತುದಾನೆ ಐಕ್ ಮಾತ್ರ ಸಹಕಾರದ ತಂದು ಮುಂದುವರೆಸ್ಕೊಂಡು ಬರುವುದಲ್ಲ ಭಾರಿ ಪೊರ್ಲುಡು ನಂಗೆ ಪಾಂಡವ ಬಿಟ್ಟುಡು ಮೆರೆಪನಂಚಿತ್ತಿನ ಬೈಕಂಡಿಡು ಮೆರೆಪನಂಚಿತ್ತಿನ ಮಮ್ಮಲ್ಲ ಕಾರಣಿಕದ ಬಬ್ಬು ಸ್ವಾಮಿಗೆ ಬೈಕಂಡಿ ಗುತ್ತಿಗಿಪ್ಪನಂಚಿತ್ತಿನ ಸಂಬಂಧನ ತೆರಿಪಾರ ನಮ್ಮ ಶೆಟ್ರು ಮೇರೆ ನವಮಂಗಳೂರು ಬಂದರು ಮಂಡಳಿಡು ಆಡಳಿತದ ಅಧಿಕಾರಿಯಾದ ಸೇವೆ ಮಲ್ತಿತ್ತಿನಾರೆ ಅವರಿಗೆ ನಮ್ಮ ಮಾತಿನ ವತಿರದ ಕೃತಜ್ಞತೆದ ಸಲ್ಲ.
ಒಂಜಿ ಕ್ಷೇತ್ರ ಪೊರ್ಲುಡು ನಡಪುಡಂದಂಡ ಐಕೆ ಸರಿಯಾಗಿ ನಂಚುತ್ತನ ಗುರುಕಾರ್ಯವುಡು ಬಬ್ಬು ಸ್ವಾಮಿನ ಸಾನ್ನಿಧ್ಯಡು ಗುರುಕಾರಗಿಪ್ಪುನಂಚುತ್ತನ ಮರ್ಯಾದೆ ಬಾರಿ ಮಲ್ಲವು. ನವಮಂಗಳೂರು ಬಂದರು ಮಂಡಳಿದ ATM ಆದಿತ್ಯನ ಟ್ರಾಫಿಕ್ ಮ್ಯಾನೇಜರ್ ಆದ ನಿವೃತ್ತಿ ಆತಿನಾರೆ ಪ್ರಸ್ತುತ ಗೌರವಾನ್ವಿತ ಕೃಷ್ಣನ್ನೇ ನಮ್ಮೊಟ್ಟಿಗುಳ್ಳೇನು ಗುರುಕಾರ್ಯಾದಿತ್ತೊಂದು ದೈವದ ಪ್ರಾರ್ಥನೆ ಮಲ್ತೊಂದು ಮಾತೆಲ್ಲ ಒಟ್ಟುಪಾಡೊಂದು ಈ ಕ್ಷೇತ್ರದ ಜೀರ್ಣೋದ್ಧಾರದ ದಿಪ್ಪು ನೇಮೋತ್ಸವ ದಿಪ್ಪು ಭಾರಿ ಬಂಗಾರಪನ ಕೃಷ್ಣಣ್ಣ ನಮ್ಮ ಪಾತ್ರೆಗೆ. ಕೃಷ್ಣಣ್ಣ ನಮಸ್ಕಾರ. ನಮಸ್ಕಾರ. ಭಾರಿ ಪ್ರಾಚೀನವಾಗಿ ನಂಚುತ್ತನ ಕ್ಷೇತ್ರ ಭಾರಿ ಕಾರಣಿಕದ ಕ್ಷೇತ್ರ ನಮ್ಮ ಬಬ್ಬು ಸ್ವಾಮಿನ. ಈ ಜಾಗೆಗೆ ಬಬ್ಬು ಸ್ವಾಮಿ ಬತ್ತಿನ ಕತೆ ಬೊಕ್ಕ ಮೂಲು ನಡತೊಂದಿತ್ತಿನ ಅಂಚುತ್ತನ ಕಾರಣಿಕದ ಕತೆ ಮೂಲ ಬಬ್ಬು ಸ್ವಾಮಿನ ಆರಾಧನೆ ನಡಪುನ ವ್ಯವಸ್ಥೆ ನಮ್ಮ ವೀಕ್ಷಕ ಬಂದ ಇತ್ತೆ ಬಬ್ಬು ಸ್ವಾಮಿ ಬೈದಿನ ಬಣ್ಣಗ ಈ ವಾರಾಣಿ ಕಾಲದ ಸತ್ಯಗಳು ಗೊತ್ತಿಜ್ಜಿ ದಾಂಡ ಎಂಕಲ್ ಹಿರಿಯಕ್ಕಳು ನಮ್ಮ ಬೈದಿನ ಸತ್ಯಗಳು ಎಂಕಳು ಕಿರಿಯಪುರ ಸಂಸಾರ ಈ ನೂದಾಲಿ ರಾಜ್ಯ ಬಕ್ಕ ಅರೋರು ಪರವರ್ದಾಕಲು ಅಂದು ಸಮಿತಿ ಸದಸ್ಯರನ್ನ ಪೂರೈಸಿದ್ದು ಏಕಾರಾಶಿದ್ದು ಪೂರಕವಾದ ಭಾಗವಹಿಸಿದ್ದು ಅಂಚನೆ ಐಯರ್ ಮೈಕನ್ನಕ್ಕಳನ್ನ ಪೂಜನ ಮಲ್ಪನ ಯೋಗ ಭಾಗ್ಯ ಎಂಕ್ಲಿಗೆ ಅದಕ್ಕೂ ಕೊತ್ತೇರಿ ಅಂಚನೆ ಟಿವಿದ ಮಾಧ್ಯಮಕ್ಕೆ ಎಂಚ ಬತ್ತಿನಿ ಬಂದು ಎಂಕ್ಲೆ ಪನೇರಾಪುಜಿ ಆಂಡ ಒಂತೆ ಎಂಕ್ಲು ಪನೊಲಿ ಪನ್ನಗ ಎಂಕ್ಲಿ ಗಿರಿಕರ್ತ ಪಂತ ಕುಡುಮರಟ್ಟ ಸವಾರಿ ಪಾಂಡ ಬೊಟ್ಟು ಬೈಕಂಡ್ ಗೊತ್ತು ಮದಿಪು ಅಂತ ಆರಾಣಿ ಕಾಲದ ಪಣದ ಬತ್ತಿನ ಕುಡರವಲ್ಲೇ ಗಿರಿಕರ್ತ ಪಂತ ಗಿಡಿಗೆರತ ಪಂತ ಪಂತ ಕುಡುಮರ ಕಟ್ಟ ಕುಡುಮೂರ ಕಂಠ ಸವಾರಿ ಪಾಂಡವ ಬೊಟ್ಟು ಪಾಂಡವ ಬೊಟ್ಟು ಬೈಕಂಡಿ ಗುತ್ತು ಏತು ಪೊರ್ಲು ಬೈಕಂಡಿ ಗುತ್ತು ಮದಿಪು ಭಾರಿ ಪೊರ್ಲು ಎಂಕಲ್ ಹಿರಿಯಕ್ಕಳು ಕಿರಿಯಕ್ಕಳು ಎಂಕಲ್ ಕಿರಿಯಪುರ ಸಂಸಾರ ಆ ಹಿರಿಯಕ್ಕಳು ಪಿರಿಯಕ್ಕಳದ್ದು ನಮ್ಮ ಗಿರಿಕರ್ತ ದೇವಸ್ಥಾನ ಏಳನೇ ಕಾರ್ಯಕ್ಕೆ ಹೋಗ್ಡು 7ನೇ ಬ್ಲಾಕ್ ಹೋಗ್ಡು ಕೃಷ್ಣಾಪುರ ಹಿಂದೂ ದೈವ ಮೂಲ ಒಂದು ಬಂದು ಅನ್ನಗ ಮನಸ ಪಾತ್ರಿ ದಿವಂಗತ ಮನಸ ಪಾತ್ರಿ ಆರು ಬಬ್ಬನ ಪಾತ್ರೆ ಉಂತುತ್ತೇರಿ ಅಪ್ಪಗ ಒಂಜಿ ಹರಕೆ ಎತ್ತಂಡು ಊರದ ಕಲ್ನ ನಾನು ನನ್ನ ಗುಡಿ ಗೋಪುರ ದೆಪ್ಪಡು ಬಂದು ಅಧಿಕಾರನಕ್ಲು ಪನ್ಪೇರಿ ದಾದಾಲ್ಪುಂಡು ಐಕ್ ಆರು ಅಭಯ ಅಂಡು ಬಬ್ಬು ಸ್ವಾಮಿನ ಯಾನ್ ಒಳ್ಳ ಪೋಪಿಜಿ ಯಾನ್ ಉಂತು ಎಂಕ್ ಬೋರ್ಡ್ ಅಂಡು ಯಾಗನ್ ಉಂತವೆ ಯಾನ್ ಮೂಲೆ ಉಂತವೆ ಒಳ್ಳ ಪೋಪಿಜಿ ಪಂದು ಅಂಚ ಆಡು ಕೊರಿನ ಅಭಯ ಪ್ರಕಾರ ಈ ಮುಲ್ಪನೆ ಆನೆ ಇತ್ತಿನ ಗರ್ಭರ ಕೂಡ ಅಂದೆ ಇತ್ತಿ ಜಾಗನ್ನು ಬುಡ್ದುಕೊರಿಯೇರು ಕೈಗಾರಿಕಾ ಅಭಿವೃದ್ಧಿ ಒಳಗೆ ಅಂಚಾದಿತ್ಯ ಮಲ್ತದ್ದು 2000 ಇಸವಿಡು ಶಿಲಾಮಯ ದೇವಸ್ಥಾನ ಮಲ್ತೀನಿ 2000 ಇಸವಿಡು ಆಡಳಿತ ವ್ಯವಸ್ಥೆ ಎಂಚ ಮಲ್ತೊಂದು ಆಡಳಿತ ವ್ಯವಸ್ಥೆ ಬೈಕಂಬಾಡಿ ಗೊತ್ತದ ನೇತೃತ್ವಗಳು ಸಮಿತಿ ಉಂಟು ಇಡೀ ಆರೂರು ಪರವರ್ದ ಪೂರ ಮಾತ್ರ ಜಾತಿ ಜನಾಂಗದ ಖಾಲಿ ಬೈಕಂಬಾಡಿದ ಸದಸ್ಯರತ್ತು ಈ ಕೈಗಾರಿಕೆ ಉದ್ಯೋಗ ಮಲ್ಪನ ಉದ್ಯೋಗಸ್ಥೆ ಇರಲ್ಲ ಅಂಚೆನ ಉದ್ಯೋಗ ಮಲ್ಪನಕ್ಕಲ್ಲ ನೆಟ್ಟು ಸದಸ್ಯರಾದ ಅಂಚೆ ಅದ್ಭುತ ದೈವದ ಪ್ರೀತಿ ದೇವದ ಭಕ್ತಿ ಅಕ್ಲೆಗ್ ಬೆನ್ಪಿನವಲ್ಲ ಬೆನ್ಪಾವಣ ಅಕ್ಲೆಗಳ ಆರೋಗ್ಯ ಕೊರೋಡು ಸುಖ ಸಂಪತ್ತು ಕೊರೋಡು ಪಾಡ್ನ ಮೌಲ್ಯ ದೆಪ್ಪೋಡು ಪನ್ಪಿನ ಒಂದು ಉದ್ದೇಶ ಅಕ್ಲೆ ಉಂಟು ಅಂಚೆನ ಅಂಗಲಪ್ಪನು ಆ ಸತ್ಯಲು ಈಡೇರಿಸುತ್ತೆ ನಡಪ ಅನ್ಬೋತೆ ಈರ್ನ ತಿಳುವಳಿಕೆ ಹಿಡಿತೇನೆ ಓಲ್ಲ ನಡತಿನ ಕಾರಣಿಕ ತಿಳುವಳಿಕೆದ ಬರಾವರಿ ಉಂಟು ಪಂಡ್ಯರ ಅಪ್ಪುಜಿ ಅಂಚಾದ್ದು ಎಂಕುಲು ಪಂಡ ಒಂಜಿಗೆ ಹೆಚ್ಚ ಒಂಜಿ ಕಡಿಮೆ ಅಂಚಾದ್ದು ಈ ದೈವ ಉಂತುನ್ನ ಅಂಡ ಬೇತಕೋಡು ಓಳ್ಳ ಉಂತುದಿಜ್ಜಿ ಮೂಲ ಉಂತನವೇ ಮಲ್ಲ ಕಾರ್ಣಿಕ 5 ಮಲ್ಲ ಕಾರ್ಣಿಕ ಬರಾವರಿ ಉಂಟು ನಮ್ಮ ಬಬ್ಬು ಸ್ವಾಮಿಗೆ ತಿಂಡ 5 ಕಾರ್ಣಿಕರಿಗೆ ಮೂಲ ವಿಶೇಷ ಸೇವೆದಾದ ಎಂಕಲ್ ತಿಂಗಳ ಸಂಕ್ರಾಂತಿ ಬರ್ಪ ಎಂಕಲ್ ಪೂರ ಜನ ಬರ್ಪಿನ ತಿಂಗಳ ಸಂಕ್ರಾಂತಿಗೆ ಬಕ್ಕ ಎಲ್ಲ ಉದ್ಯೋಗ ಸ್ವಲ್ಪ ಪೋಪಿನಕ್ಲು ಬರ್ಪಿನಕ್ಲು ಬರ್ತದ್ದು ಕೈ ಮುಗಿದ್ದು ಕಾಣಿಕ ಮಾಡುವಿರಿ ಆಂಡ ಅವು ತಿಂಗಳ ಸಂಕ್ರಾಂತಿ ಆಂಡ ಬಕ್ಕ ಚೌತಿ ಮಲ್ಪ ಪರ್ಬಳ ಚೌತಿಲ ಮಲ್ಪ ಅನ್ನಗ ದೀಪಾವಳಿ ಸಮಯ ಎಂಕಲು ಪರ್ಬ ಅಲ್ಪ ಬಲೇಂದ್ರ ಲೆಪ್ಪರ ಅಂದು ಬಲೇಂದ್ರ ಎಂಕ್ಲೆ ಲೆಪ್ಪು ಪಣ್ಣ ಎಂಕ್ಲೆ ಹೆಚ್ಚ ಅದು ಗೊತ್ತಿಜ್ಜಿ ಅಂದು ಓದು ಬಂದ ಲೆಪ್ಪು ನಂಜಿ ಕಟ್ಟು ಪೀರಿಯೋಡ್ ಕಟ್ಟುಕರಿಯೋಡು ವರ್ಷದ ಜಾತ್ರೆ ವರ್ಷದ ಮಾರ್ಚಿ ಫಸ್ಟ್ ವಾರೋಡು ಬರ್ಪುಂಡು ಶನಿವಾರ ಆಯ್ತಾರ ಮಾರ್ಚಿದ ಸುರುತ್ತ ಶನಿವಾರ ಆಯ್ತಾರ ಜಾತ್ರೆ ಅಂಚ ಐಯರ್ ಮೈಕರ್ನಕಲು ಎಂಕಲ್ ಮೂಲು ಐವೇರ್ ಮೈಕರ್ನ ಏರ್ಪುರ ಧರ್ಮಲ ಬಬ್ಬು ಬಕ್ಕ ತಂಗಡಿ ತನಿಮಾನಿಗ ಧೂಮಾತಿ ಐದು ಜುಮಾದಿ ತುಳುತು ಜುಮಾದಿ ಗಂಟೆ ಬಕ್ಕ ಪಂಜುರ್ಲಿ ಬಕ್ಕ ಮಾಯಲ್ ನಜ್ಜಿ ನಕಲು ಅವು ಬಲ್ಪೆದ್ ಬೈದ ದೈವ ಅವು ಮಾಯಲಜ್ಜಿ ನಕಲು ಬಕ್ಕ ಸತ್ಯ ಕಂಬೇರ್ಲಿ ಕಂಬೇರ್ಲಕ್ಕೆ ನಮ್ಮ ನೆರಿ ಇಜ್ಜಿ ಐಕ ಪೂಜನೆ ಬಕ್ಕ ರಾವಣ
ಅವು ಕಡೆ ಒಟ್ಟು ರಾವು ಬರ್ಬೋದು ರಾವು ಗಾಪೆಲ್ಲ ರಾವು ಬೊಕ್ಕ ಕೋರಿಪುರ ಕೊರ್ಪಿನ ಪೂರ ಇತ್ತು ನಾವು ರಾವು ಅಂಚ ಆಚರಣೆ ಮಲ್ತೊಂದುಲ್ಲ ಪ್ರತಿ ವರ್ಷ ಎಲ್ಲ ಈಗ ವಿಜೃಂಭಣೆ ಅದು ಪೂಜೆ ಅನ್ನ ಸಂತರ್ಪಣೆ ಉಂಡು ನ್ಯಾಮದ ಸುರದ ಕಾಂಡೇಡು ದೊಂಪೆಯರ್ನ ಬಕ್ಕ ದೊಂಪದಲ್ಲಿ ಮಲ್ತದ ಎಂಕಲ್ ದೊಂಪೆಯರ್ನ ಪ್ರತ್ಯೇಕವಾದ ಉಂಡು ಸಾನವು ಪಾಡ್ನತ್ತಿ ಕೆಲವು ಕೊಂಡು ಸಾನಗು ದೊಂಪ ಎಂಕಲ್ ಬೇತನೆ ಐಕ್ ಕೊಡಿಯಡಿ ಮಲ್ದ ಬೇತನೆ ಚಪ್ಪರ ಬಂಡಾರ ಜತ್ತದೆ ನೇಮ ಅಂದು ಕಾಂಗ್ರೆಸ್ ತೆತ್ತ ಮಲ್ತ ಅನ್ನಗ ಸಾಹಿತ್ಯ ಪುರ ತಿಕ್ಕುಜಿ ಐಕಾತರ ಕಾಂಗ್ರೆಸ್ ಮಲ್ದ ಅಂಡ ಬೇತೆ ಪರಿಕಾರ ಪುರ ಉಂಡೈ ಮಲ್ಪುನ ಈಗ ಗೊತ್ತು ನಾನು ಪಾವತ್ತಿನ ಅಂಚಾದ ಅವು ಮಲ್ತದ ಅವಳು ಬಂಡಾರ ಏರ್ದು ನೇಮ ಅದು ಬಕ್ಕ ರಡ್ಗಿಂತ ಆಯ್ನ ಬಕ್ಕ ಬಂಡಾರ ಜಪ್ಪು ಇಂಚಕ್ರಮ ಅಂಚ ಭಾರಿ ಪೊರ್ಲುಡು ಕೃಷ್ಣನ ಈ ಕ್ಷೇತ್ರದ ಕಾರಣಿಕ ಬೊಕ್ಕ ಮುಲ್ತ ನಡಾವಳಿ ಆ ರೀತಿ ನಮ್ಮ ಕಟ್ಟಕ್ರಮಕ್ಕೂ ನಡಪುಂಡು ಅವು ಪ್ರತಿ ಸಂಕ್ರಾಂತಿ ಆದಿಪ್ಪು ಅತ್ತಂಡ ವಾರ್ಷಿಕ ಉತ್ಸವ ಆದಿಪ್ಪು ಚೌತಿ ಬರ್ಬ ಆದಿಪ್ಪು ಊರ್ದಕ್ಕಲ್ನ ಒಂದು ಒಗ್ಗಟ್ಟನ್ನು ಮಾತ ಮೂಲ ಬೆನ್ಪುನ ಅಕ್ಕಲಿಗೆ ಬಬ್ಬುಸ್ವಾಮಿನ ಅನುಗ್ರಹಡು ಅಕ್ಕಲಿಗೆ ದೈವ ಕೊರ್ನ ಇಂಬುನು ಭಾರಿ ಪೊರ್ಲುಡು ಸುಗಿತೇರು ಕೃಷ್ಣನ ಇರಗೆ ಸಲ್ಮೆ ವೀಕ್ಷಕ ಬಂಧುಳೆ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಪಾಂಡವ ಬೊಟ್ಟುದ ನಮ್ಮ ದೈವರಾಜ ಬಬ್ಬುಸ್ವಾಮಿ ಬೊಕ್ಕ ಐವೇರು ಕಾರಣಿಕರ ಕ್ಷೇತ್ರ ಓಡೆಮುಟ್ಟ ಕಾರಣಿಕ ಅಂದುಕೊಂಡ ನಮಕ್ ಕೈಗಾರಿಕೆಗೆ ಈ ಭೂಮಿಯೇ ಪೋಪುನೊಂದು ಅಲ್ಲೋಲ ಕಲ್ಲೋಲ ಆಪನಂಚೆತ್ತನ ಸಂದರ್ಭಡು ನಡತೊಂದು ಪೋಪುನ ಬಬ್ಬುಸ್ವಾಮಿಯಿಂದ ಪುದರಿತ್ತಿನ ಅಪಗದ ಪಾತ್ರಿ ಮನ್ಸ ಪಾತ್ರಿ ಅರೆನ ಜೋಗ ಬರ್ಪಾದು ಊರುದಕುಲು ಬಬ್ಬುಸ್ವಾಮಿನ ಪರಿವಾರ ವರ್ಗ ದೈವಡ ಒಟ್ಟುಗಟ್ಟ ಬುಲ್ತು ಪ್ರಾರ್ಥನೆ ಮಲ್ಪೇರು ಬಬ್ಬುಸ್ವಾಮಿ ಈ ಅಂಕಲ್ನ ಈ ಜಾಗೆನ ಬುಡ್ದು ಪೋಪನ ಸ್ಥಿತಿ ನಿರ್ಮಾಣ ಆತಂಡು ದಾದ ಮಲ್ಪೋಡು ಕೆನ್ನಗ ವಾ ಕಾರಣಗುಲ ಈ ಭೂಮಿನ ಯಾನ ಬುಡ್ದು ಪೋವಯೇ ಅವೆನ್ನಿಕ್ಲೆ ಒರ್ತು ಕೊರ್ಪೆ ಎಂದು ದೈವ ನುಡಿ ಕೊರ್ಪುಂಡು ಆ ನುಡಿ ಇನಿವರೆ ಮುಟ್ಟೋಗ್ಲ ಫಲಿತ ಬರ್ಪುಂಡು ಬೈಕಂಪಾಡಿಡು ಏತ್ ಕಂಪನಿಲುಲ್ಲನ ಅಲ್ತ ಮಾತ ಕಪ್ಪನು ದೆತೊನ್ನಂಚಿತ್ತಿನ ಕಾರಣಿಕದ ದೈವ ನಮ್ಮ ಬಬ್ಬುಸ್ವಾಮಿ ಬೊಕ್ಕ ಐವೇರು ಕಾರಣಿಕರು ಮೂಲ ಬೇಲೆ ಮಲ್ಪನ ಕ್ಲಡದ ಬತ್ತನ ಬೈಕಂಪಾಡಿದ ಒಂಜಾತ ಅಧಿಕಾರಿನಕುಲು ಊರ ಪರ ಊರದಕುಲು ಪೂರ ಮುಲ್ತ ಆಡಳಿತ ಸಮಿತಿಡಿತ್ತೊಂದು ಈ ಕ್ಷೇತ್ರದ ಭಾರಿ ಪೊರ್ಲದ ವ್ಯವಸ್ಥೆ ಇದೆ ಇದು ಚಪ್ಪರದುಂಪ ಆದಿಪ್ಪು ತೀರ್ಥಭಾವಿ ಆದಿಪ್ಪು ಮೂಲಿಪ್ಪುನಂಚಿತ್ತನ ಬಬ್ಬುಸ್ವಾಮಿನ ಶಿಲಾಮಯವಾಯಿನಂಚಿತ್ತನ ದೈವಸ್ಥಾನ ಆದಿಪ್ಪು ಭಾರಿ ಪೊರ್ಲದ ಕಚೇರಿ ಆದಿಪ್ಪು ಐತೊಟ್ಟಿಗೆ ನಂಗೆ ಕಾರಣಿಕದ ಸೂತ್ರದ ರಾಹುಗುಳಿಗನ ಸಾನ್ನಿಧ್ಯ ಆದಿಪ್ಪು ಉಳಯಿಪ್ಪುನಂಚಿತ್ತನ ಪರಿವಾರ ದೈವಳ್ನ ಬೊಳ್ಳಿ ಬಂಗಾರು ಪಣವು ಪದ್ದೈ ಬದುಕ ಭಾಗ್ಯೋಲ ಆದಿಪ್ಪುನು ಮಾತ ಈ ಪ್ರದೇಶದ ಭಕ್ತಿರ್ನ ಭಕ್ತಿದ ಕಾಣಿಕೆ ಅಂಜನೆ ಮುಲ್ತ ಸತ್ಯುಳ್ನ ಕಾರಣಿಕದ ದ್ಯೋತಕಾದುಂಡು ಭಾರಿ ಗೌಜಿಡೆ ಮೂಲು ನಡಪುನಂಚಿತ್ತನ ಉತ್ಸವ ನೇಮ ಐತೊಟ್ಟಿಗೆ ನಡಪುನಂಚಿತ್ತನ ಪದ್ರಾಡು ಸಂಕ್ರಾಂತಿ ಭಾರಿ ಪೊರ್ಲು ನಡತೊಂದು ಬರ್ಪುಂಡು ನೆನೆತೇನೆ ಶೀಘ್ರ ಮಲ್ಪುನಂಚಿತ್ತನ ಮಾಮಲ್ಲ ಕಾರಣಿಕದ ಬಬ್ಬುಸ್ವಾಮಿನ ಕ್ಷೇತ್ರ ಒಂದು ಪಾಂಡವ ಪಕ್ಷಿಲೇ ತಿರ್ಗೊಂದಿತ್ತಿನ ಕಾಡುಗುಡ್ಡೆ ಆದಿತ್ತಿನಂಚಿತ್ತಿನ ಆ ಜಾಗೆ ಅಂಚಿತ್ತಿನ ನಡಕೆ ಬಾರಿ ವಿಶೇಷವಾದ ಇಂಬು ಕೊರ್ನಂಚಿತ್ತಿನ ಆ ಕಾರಣಿಕದ ಬಬ್ಬುಸ್ವಾಮಿನ ಈ ನಡಕೆ ನಿಕುಲು ಮಾತೆರ್ಲ ಬರುಡು ಬತ್ತದ ಬಬ್ಬುಸ್ವಾಮಿನ ಅನುಗ್ರಹ ಪ್ರಸಾದ ದೆತೊನಡು ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಿಕಲ ಅನುಕೇನೊಂದು ಮುಗಿತಲ್ಲ ಚುಕ್ಕಿದಿ ಒಂದಲ್ಲೇ ಮಾತೆರೆಗ್ಲ ಸಲ್ಲ ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್